ಫೈನಲಿ ಬ್ಯಾಗ್ ರೆಡಿ ಆಗಿದೆ. ಎಲ್ಲಿಗೆ ಅಂತ ಕೇಳ್ತಾ ಇದ್ದೀರಾ? ತುಂಬಾ ದಿನದಿಂದ ಗೋವಾಗೆ ಹೋಗ್ಬೇಕು ಗೋವಾಗೆ ಹೋಗ್ಬೇಕು ಅಂತ ಪ್ಲಾನ್ ಮಾಡ್ತಾ ಇದ್ದೆ, ಆಗ್ತಾ ಇರಲಿಲ್ಲ. ಈಗ ಫೈನಲಿ ಗೋವಾಗೆ ಹೋಗುವಂತಹ ಡೇಟು ಫಿಕ್ಸ್ ಆಗಿದೆ. ಗೋವಾಗೆ ಒಂದಿಲ್ಲ ಬಂಡ ಜಾಲಿ ಮೇಲೆ ಬರದ್ದು, ಪಾರ್ಟಿ ಮೇಲೆ ಬರಲತ್ತು, ಹೋಗದೆ ಹೇಗೆ ಪಂಡಬಲೆ ವಿಷಯದಾದೊಂದು ಬಂಡ ಇದು ಸೆನ್ಸೇಷನಲ್ ಹಿಟ್ ಆದ ಪುನಂಚಿನ ಸರ್ಕಸ್ ಮೂವಿ ಗೋವಾಡ್ ರಿಲೀಸ್ ಆವೊಂದುಂಡು. ಇಂದುವೆ ಜುಲೈ 30 ತಾರೀಕಿಗೆ ಗೋವಾಡ್ ಸ್ಪೆಷಲ್ ಆಯನಂಚಿನ ಪ್ರೈವೇಟ್ ಸ್ಕ್ರೀನಿಂಗ್ ಆಯರುಂಡು. ಗೋವಾಗ ಸರ್ಕಸ್ ಪಿಕ್ಚರ್ ಮಾತ್ರ ಅದು ಯಾಲ ಬರೋದಿಲ್ಲ, ಯಾನು ಬೊಕ್ಕ ಇಡೀ ತಂಡ ಬರ್ತದೆ ನಿಖಿಲ್ನೊಟ್ಟಿಗೂ ಸರ್ಕಸ್ ಪಿಕ್ಚರ್ನ ತೂಪ. ಇಂಪಾರ್ಟೆಂಟ್ ವಿಷಯದಾದ ಬಂಡ ನನ್ನ ನಿಕ್ಲು ಆನ್ಲೈನ್ ಟಿಕೆಟ್ ತಿಕ್ಕೊಂಡು ಲಾಸ್ಟ್ ಮಿನಿಟ್ ಟಿಕೆಟ್ ತಿಕ್ಕೊಂಡು ಒಂದು ಕಾತರ್ನ ಪೋಯಿನಿ ದಾಗನ್ ಬಂಡ ಒಂದು ಸ್ಪೆಷಲ್ ಸ್ಕ್ರೀನಿಂಗ್. ಸೊ ಅಂಚ ಅದು ಓನ್ಲಿ ಲಿಮಿಟೆಡ್ ಟಿಕೆಟ್ಸ್ ಮಾತ್ರ ಒಪ್ಪೋನು. ಟಿಕೆಟ್ ಬೋರ್ಡ್ ನಾಡ ಲೇಟ್ ಮಲ್ಕೊಚ್ಚಿ ಆಯ್ನ ಅದು ಬೇಗ ಬುಕ್ ಮಾಡ್ಲೆ ಆನ್ಲೈನ್ ನಾಡೊಚ್ಚಿ ಟಿಕೆಟ್ ಬೋರ್ಡ್ ನಾಡ ತುಲಮಲ್ ನಂಬರ್ ಬರೋದುಂಡದೆ, ಈ ನಂಬರ್ಗೆ ಇತ್ತೇನೆ ಕಾಲ್ ಮಲ್ಪಲೆ. ನೆನಪಿದಿಲ್ಲ ಗೋವಾ ಸ್ಪೆಷಲ್ ಸ್ಕ್ರೀನಿಂಗ್ ಜುಲೈ 30. ಸೊ ಗೋವಾಡು ಜುಲೈ 30 ತಿಕ್ಕ.